ಪ್ರೇಮಿಯಲಿ ಕಾಮಿಡಿ ಪ್ರೇಮಿಯಲಿ ಕಾಮಿಡಿ ಪ್ರೇಮಿಯಲಿ. ಬಾಕಿಲ್ ದೇದನ್ ಉಲೇ ಬರೋಲಿ. ಸರ್ ಈ ಪಂದರದ ಲೆತ್ತೊಂಬ ಇದೆ ಸರ್. ಎಂಚುಂಡು ಸರ್ ಸೂಪರ್ ಉಂಡು ಸರ್. ಮಿಡ್ಲೇಜ್ ಇದ್ದ ಅಡ್ಜಸ್ಟ್ ಆಪುನಿ ಎಂಕ್ ಲೈಕ್ ಆತನು ಇದೇಗ ಲೈಕ್ ಆವ ಸರ್. ನೀ ಕೇಪಲ ಕಮ್ಮಿ ರೇಟ್ തന്നെ ಲೈಕ್ ಆಪುನಿ ಎಂಚುಂಡು ಅಡ್ಜಸ್ಟ್ ಆಪುನ್ ಸರ್. ಇದೇಗ ಅಡ್ಜಸ್ಟ್ ಆಪುಂಡು ಇಂಚಿ ಬಲ ಸರ್. ಈ ಏರೇನ್ ಲೆತ್ತೊಂದು ಬೈದಿನ ಏರೇನಿ ಸರ್ ಇರ್ ಪಂತರದ ಸರ್. ಇರ್ನ ಪಿಕ್ಚರ್ ಗೊಂಜಿ ಕತೆ ಬಂದ್ಮೆ ಜನ ಬೋರ್ಡ್ ಬಂದ ಐಕ್ ಲೆತ್ತೊಂಬ ಇದೆ ಸರ್. ನಮ್ಮಯ್ಯೇ ಈ ಪನ್ಪುನ ಸ್ಟೈಲ್ ತೂನಾಗ ಒಂಜಿ ಲಾಡ್ಜ್ಗೆ ಪೀಸನ್ ಲೆತ್ತೊಂದು ಬೈದಿಲಕ ಪಾತರ್ ಗೊತ್ತ ಅಲ್ಲ ಅಕುಲು ಬಾಲ್ ಕೈ ಬಾಡ್ನಿ ಓ ಬಾಲ್ ಸರ್ ನೋ ಬಾಲ್ಗೆ ಎಂಜಿನ ಕತೆ ಬರಪುಣ ಏನ್ ಲೆತ್ತೊಂದು ಬೈದಾನ ಸರ್. ಈ ಪೋಯ್ ವಾರ ಒಂಜಿ ಕತೆ ಬರಪುಣ ಏನಂಜಿ ಲೆತ್ತೊಂದು ಬೈದ ಆಯ್ ಕಾ ಬರೇರನೆ ಮೂಜಿ ದಿನ ದೆತ್ತೊಂದು ಬೊಕ ತೇನಿ ಯಾನ್ ಬರೇನಿ ಬೊಕದ ಮೂಜಿ ದಿನ ಮೂಲೆ ಪರ್ದು ಲೇಲೆ ಬಾಡೊಂತೆ. ಈ ಸತಿದ ಎಂಚ ಕತೆ ಬರೆಪುಣ ಎಂಚ ಸರ್ ಅರ್ ಕತೆ ಬರೆ ಇರ ಗಂಟಲ್ದೆ ಪನ್ಪೆ ಸರ್. ಯಾನ್ ಸುಳ್ಳು ಪಂಡ ಈ ಸೈತು ಬೋರ್ ಸರ್. ಕಮಾರ ಯಾನ್ ಈತ್ ಹೊರ್ತು ನಿಜವಾದ ಏನ್ ಸೈ ಹೊಡಿತೀನಿ ಈ ನಿಮುಟ್ಟಾಣಲ್ ಒಂಜಾಣ ಸತ್ಯ ಬಂತ ಆರ್ ಕಾಲಿ ಇಂಚ ಪೆನ್ ಪತ್ತಂಡೆ ಯಾವ ಸರ್. ಒಂಜಿ ಪೇಜ್ ಕತೆ ಮುಗಿಪೇರ ಆಡ 22 ಕತೆ ಉಂಟು ಸರ್. KGF ಕತೆ ಬರ್ತೀನಿ ಆರ್ ಸರ್. ಇತ್ತೆ KGF ದ ಕತೆ ಬರೀತೀನಿ ಉಲ್ಲೇನಾ ಸರ್. ಆಯ್ ಓನಿಕ್ ಓಲ್ದಿಕ್ಕಿನಿ ಆರ್ ಸರ್ ಯಾನ್ ಇಂಚ ಬನ್ನಗ ಸರ್. ಹಾ. ಲೇಡಿಗೋ ಸಂದಲ್ಪ ಬಸ್ ಸ್ಟ್ಯಾಂಡ್ ಬೈರಸ್ ಬಾರ್ ಜೆತಿತ್ತರ್ ಅತ್ KGF ದ ಕತೆ ಬರೀತೀನಿ ಲೇಡಿಗೋಸ್ ಅಂಡ್ ವೈರಸ್ ಬಾರ್ದು ಚೆತ್ತಿತ್ತೆ ಕತೆ ಮಾತ್ರ ರೆಡಿ ಉಂಡ ತಾಡ ಸರ್. ಇದು ಅಂಚ ಚಲ್ಲು ಮಲ್ಪಚ್ಚ ಹಾ. ಅಂಚ ಚಲ್ಲು ಮಲ್ಪಚ್ಚಿ ಏರೆ ಗೊತ್ತು ಸರ್. ವಾ ಕೆಸರಡು ವಾ ಗುಲಾಬಿ ಬುಟ್ಟುನೊಂದು ಏರೆ ಗೊತ್ತು ಸರ್. ಕೆಸರಡು ಗುಲಾಬಿ ಅತ್ತು ಅವು ನರ್ತೆ ಬುಟ್ಟು ನರ್ತೇನ ಸರ್. ಅವು ತಾಮರೆ ಮಾರೆ ತಾಮರೆ ತಿಮಾರೆ ತಿಮ್ಮರೇನು ಸರಿ ಅರತದ ನೀನ್ ನಾಳೆ ಕೊಡಿಕ್ ಪಾಡು ಅವು ತಾವರೆ. ಓ ತಾವರೆ ಅಂದ್ ಸರ್ ಅಂದ್ ಸರ್. ಈ ರಾತ್ ಚಲ್ಲು ಮನ್ಪಚ್ಚಿ ಸರ್. ಅರ್ನ ಬ್ಯಾಗ್ ಡಿ ಅಂತೀಯ 22 ಕತೆ ಉಂಟು ಸರ್. ಯಾನ್ ಇಂಚ ಬ್ಯಾಗ್ ಓಪನ್ ಅಂತ ಸೂಪೆ ಸರ್. ಮೂಜಿ ಕತೆ ಕುರುಂಟು ಕತೆ ಜೈತು ಯಾನ್ ಲಕ್ಕೈನ್ ಸರ್. ಯಾನ್ ಲಕ್ಕೈನೈನ್ ಅಂದ ಸರ್. ಬೊಕ್ಕ ಇಂಚ ತೂಪೆ ಸರ್. ರಡ್ಡು ಕತೆ ಎಂಟ ಕೇನೊಂದುಂಡು ಯಾನ್ ಪಿದೆ ಬರೋಡ ಅಂತ ಅಪಗಂಡ ಆ ನಿನ್ನ ತಾವರೆನ ಉಲ ಲೆಪ್ಪು ಏಕೆ? ಆ ತಾವರೆನ ಉಲ ಲೆಪ್ಪು ಅಣ್ಣ ಬಲೆ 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 ಅರಳಿದೆ ಅರಳಿದೆ ಮುದುಡಿದ ತಾವರೆ ಅರಳಿದೆ ಬಯಸಿದೆ ಬಯಸಿದೆ. ನಮ್ಮ ನಿನ್ನ ತಾವರೆ ಅಲಕ ಬಾಡ್ದು ಅಲ ಅಲ ತಾವರದ ರಡ್ಡಿ ಎಸಲ್ನ ತಾವ ಅವು ಏರು ಲಂಗದ ಏರು ಪಿಕ್ಚರ್ ದಾರ್ ಪ್ರೊಡ್ಯೂಸರ್ ಕಮ್ ಡೈರೆಕ್ಟರ್. ಒಂಜಿ ನಿಮಿಷ ಎಲ್ಲ ಗೋಡೆದಿ ಕೊಂಚ ಫೋನ್ ತಾಗವೆ. ಹಲೋ ನೇ ಬಾಗೆ ನೇ ಮೂಲ ಪಿಕ್ಚರ್ ದಾರ್ ಲಂಗೋಡುಲ್ಲೇರು ಒರೊರ ಈ ಮೀದು ಬತ್ತದ ಚಾವಡಿ ಉಂತು ಜನ ಅಂಚೇನೆ ಈ ಕುಜಲ್ ಕುರ್ತೊಂದು ಪೋ ಅಂಚೆನೆಲ್ಲ ಬಂಜಿ ಬುರ ತೋಜು ಎನ್ ಕಾರಣ ಬಂಜೆ ತುನಾಗ ನಿನ್ನನೆ ಎಂದು ಬೋಂಡಿಯ ಅಂದು ನೇ ಬಾಗೆ ಈ ಓಲ ಮೀ ಒಂದುಲ್ಲನಾ ಮೀ ಒಂದುಲ್ಲ ಅಲ್ಲಿಗೆ ಬಡಿದಿ ಇರ್ನ ಬಡಿದಿ ಮೀ ಒಂದಿಲ್ಲಲ್ಲ ಒಂಜಿ ವಿಡಿಯೋ ಕಾಲ್ ಅನ್ಬೇಕನ ನೇ ಮನ್ಪುಲಿ ನೆಟ್ ನಾರ್ಮಲ್ ಕಾಲ್ ಬೋಪಿನಿ ಬಾರಿ ಬಂಗಡು ವಿಡಿಯೋ ಕಾಲ್ ಅಲ್ತಿಯ ಪತಲ್ನಿ ಬಾಗೆ ಯಾನ್ ದೀಡ್ರುವೆ ಅದೇ ಇರ್ನ ಬಡಿದಿ ಬಾಗಿ ಮೀ ಒಂದಿಲ್ಲ ಅದೇ ಮೀ ಎರ ಪೋತಲ್ ಬಾಗಿ ಐಕಿ ಕಡಲಗ ಪೋದುಲಾಗಿ ಅಂಚ ಪೆಲ್ಲ ಬಡಿದಿನ ಮರ್ಲಗಟ್ಟಿನ ಜಾಗ್ರತೆ ಮಗ ಕಂಪ್ಲೇಂಟ್ ಕೊರ್ಪೆ ಅದು ಮೇರೆ ಸಣ್ಣಿ ಆಯ್ನ ದಾದಗೇನ ಓಕೆ ಇರ್ನ ಹೆಂಚಿನ ಸರ್ ಲಂಗೋಡು ಬುರ ದಾದೆ ಸರ್ ದಾದೆ ನಮಸ್ತೆ ಅವು ಈ ಲಂಗದ ಮಂಗ ಎಂಕೆ ಗೊತ್ತು ಮಾರ ಯಾನೆ ಸ್ಕ್ರಿಪ್ಟ್ ಬರೆಯರೆ ಈ ಲಾಡ್ಜ್ ರೂಮ್ ಅನ್ ಪರೆ ಬತ್ತೇನ ಅವಾಗ ಬಡಿದ ಇಲ್ಲಡ್ ಒರ್ತಿ ಆತ ಆಲ್ಡ ಪಂಡ್ಯಾನ್ ಸೀದಾ ನಿನ್ನ ಅಪ್ಪ ಎಲ್ಲಡಿ ಪೋನ್ ಅಂಚ ಎಲ್ ರಡ್ಜಲ್ಲ ಪಿದಾಡ್ದು ಬಾಕಿಲ್ದಲ್ ಪೊಂತೊಂದಾತೆ
ಅವಾಗ ಕರೆಂಟ್ ಬೋನ್ ಯಾನ್ ಆರ್ಜಿ ಬಾತು ತೂಪೆ ಬ್ಯಾಗ್ ಗಿಚ್ಚ ತೂಪೆ 4 ಬಾವಲಿ ದೊಟ್ಟುಕು ನಂಗಲ ರಾಕೆಲ ನೀಲೊಂದು ಎನ್ನ ಬ್ಯಾಗ್ ಪಕಡ್ತೀನಿ ಎನ್ನ ಬ್ಯಾಗ್ ಆಲ್ಡ ಅತ್ತು ಸರ್ ಈರ್ ಮೂಲು ಲಂಗಡುಲ್ಲಾರು ಅವ್ರ ಆಳು ಮುಂಡುಡ್ದು ನಿಂಚ ತಿರ್ಕೊಂಡು ಎನ್ನ ಲಂಗದ ವಿಷಯ ಎನ್ನ ಲಂಗದ ಭಂಗ ಏರೆ ಗೊತ್ತುಂಡು ಈ ಲಂಗ ಬಾರ್ದು ಪಿದೆ ಪೋರೆ ಗೊತ್ತುಂಡ ಲಂಗ ಬಾರ್ದು ಪಿದೆ ಪೋರೆ ಗೊತ್ತುಂಡ ನಾಚಿಕೆ ಆಪುನು ಮಾರೆ ಆ ರೂಮ್ ಬಾಯ್ 13 ಸತಿ ಬತ್ತದು ಒಚ್ಚಿದು ಹೋಯ್ ಆ ಎಂಚಿನ ಒಚ್ಚಿನ ದೇವೇರೇ ಗೊತ್ತು ತರಾ ತೂಪುಣಿ ನಾನು ಆ ಕೇರಿಗೆ ಬಾಯ್ ಬಿಡ್ದು ಆಯನೆ ಕೇಂಡೆ ದಾದಾನ್ ಸರ್ ಪಾಡೋಡ ಅಕ್ಕೇನೆ ಬಾಕಿಲ್ ಪಾವಡ ಉಮೇಲ್ ಬರ್ಪುನುಂದು ಆ, ಅಂಟ. ಆಯಾಗ ಪಾಪ ರೂಮ್ ಬಾಯಾಗ ಆಯಾಗ ಎನ್ನ ಬಂಗ ಅರ್ಥಾಂಡು ಅರ್ಥ ಅಂಡ ಆಗದಾನ ದಾದ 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 ಅತ್ತ ಇಲ್ಲಡೆ ಪೋಯರೆ ಪೊರ್ತಾಂಡ ನೈಟ್ ಡ್ಯೂಟಿ ಮನ್ಪುಣತೆ ಆಂಡ್ ಇತ್ತ ಈ ಬೈತಿದ್ದೆ ಆಗೊಚ್ಚಿ ఆయన లెత్తందు వైతిందే ఆగి అన్న. ఆయన లెత్తందు వైతిందే ఆగి ಅಣ್ಣ ಈ ನನ್ ಕತೆ ಪಾಲನೆ ಅಣ್ಣ ಕತೆ ಪಾಲನೆ ಅವೆಂಜಿನ ಒಂದು ಕತೆ ನೆಟ್ಟಲೇ ನಾನು ಅದೇ ಸರ್ ಆಗೊಚ್ಚಿ ಸರ್ కథనే ఆనందరితో చీలుడిపోతుంది వైద్య ನನ್ನ ಕತೆ ಹಿಂಗ್ ಚೊಪ್ಪು ಮಾರ ಆಂಡ್ ಆ ಕಥೆನವರ ದಿಪ್ಲೆ ಕಥೆನ್ ದಿಪ್ಲೆ ದಿಪ್ಲೆ ಆನಾ ಕೃಷ್ಣರಾಯರೇ ನನಗೆ ಶ್ರೀರಕ್ಷೆಯಾಗಲಿ ತಾರಾ ಸುಬ್ಬರಾಯರೇ ಸ್ಫೂರ್ತಿಯನ್ನು ನೀಡಲಿ ಕುವೆಂಪು ಕಾರಂತರು ಅಭಯ ಹಸ್ತವ ಇರಿಸಲಿ ಮಾಸ್ತಿ ಭೈರಪ್ಪನವರು ಅನವರತ ಹರಸಲಿ ಎಂಚಿನ ಮಾರ ಮಲಕ್ಕೆ ಬಿದ್ದಾಡ್ನೆ ಈ ರೀತಿ ಕತೆ ಮಾಡಿ ಬೋಜ ಅನ್ನತೆ ಒಂದು ನಿಮಿಷ ಸರ್ ಒಂದು ಸೆಕೆಂಡ್ ಪಾಸ್ ಔಟ್ ಸರ್ ಒಂದು ಸೆಕೆಂಡ್ ಪಾಸ್ ಔಟ್ ಇತ್ತ ಗಲಗಂಡ ಗಲಗಂಡ ಸೀಕು ಮಾರೆ ಅವು ಯಮಗಂಡ ನಾನ್ ನಿನ್ನ ಕತೆ ಹೊರಪಾನ ಇಡವಲ್ಲ ನಿನ್ನ ಸುರೂತ ಕತೆ ಬರ್ ಹಾಕೋ ಹೆಂಗ ಪೋಡಿಗ ಒಂದ್ ನಿಮಿಷ ಈ ಡಿಸೈಡ್ ಒಂದು ಗೋಡೆ ಕೈ ಪಾಡುವ ನಂಗೆ ಕೈ ಪಾಡ್ರತ್ತೆ ಸರ್ ಹೆಂಗ ಪೋಡಿಗೆ ಅಪ್ಪ ನಿಂಚ ಮನ್ಪುಣ ಈ ಬರೆತಿನ ಸುರೂತ ಕತೆವು ಈ ಬರೆತಿನ ಸುರೂತ ಕತೆವು ಎಡ್ಡೆ ಕತೆ ಸರ್ ಸುರುತ್ತಾನೆ ಕತೆ ಎಡ್ಡೆ ಕತೆ ಓ. ಸೂಪರ್ ಹಿಟ್ ಆತನ ಓ. 4 ಜನಕ್ಕೆ ಏನೊಂದಿಲ್ಲ ಎಡ್ಡೆ ಆತನ್ರಿ ಆಂಡ ಬಲ್ತೀನಿ ಒಂದೇ ದಿನ ಸರ್ ಅಂದ ಪಿಕ್ಚರ್ದ ಪುದರೆಂಚಿನ ಆ ಕತೆತ ಪುದರೆಂಚಿನ ಓ ಸರ್ ಆ ಕತೆತ ಪುದರೆಂಚಿನ ಓಡು ಎಂಕ್ ಉಲೈ ಬಣ್ಣಗನೆ ಅಂದಾಜಿ ಆತನ್ ಬೈದಿನಿ ತಾವರೆ ಅತ್ತವು ಒಡು ಎಂದು ಎಡ್ಡೆ ಕತೆ ಅವತ್ತಂದ ಆಯಲ ಮರ ಕಟ್ಟಿ ಒಡುಕು ಕಿಂಬಿರಿಗೆ ಬಕ್ಕಿದ ಮ್ಯೂಸಿಕ್ ಮಾಡಿದೆ ಸಾವುದ ಕರ್ಮದ ಎಡ್ಡೆ ಕತೆ ಸರ್ ಎಡ್ಡೆ ಕತೆ ಆಂಡ ಬಲ್ತೀನಿ ಒಂದೇ ದಿನ ಸರ್ ಆತೆಡ್ಡೆ ಕತೆ ಬನ್ಪ ಒಡು ಬಲ್ತಿನಿ ಒಂಜೇ ದಿನ ಎಂಚ ಬಂಡೆ ಹಂಗ ಸರ್ ಅವು ಟಾಕೀಸ್ಗೆ ಒಡು 100 ದಿನ ಸರ್ ಟಾಕೀಸ್ಗೆ ಒಡು 100 ದಿನ ಅಪಗಡೆ ಪಿಕ್ಚರ್ ಬಂದ ಪಿಕ್ಚರ್ ಬಿಡ್ಲೆ ಸರ್ ಟಾಕೀಸೇ ಬಂದ ಹೌದಾನೆ ಇತ್ತೆ ಬಾಂಬೆ ಸೇಲ್ ಅದು ಟಾಕಿಸಿದಾನೆ ಬಂದು ಒಡು ಹೋಗುತ್ತೀನಿ ಒಟ್ಟು ಹೋಗಿದ್ದೀನಿ ಸರ್ ಹಾ. ಇತ್ತೆ ಟಾಕೀಸ್ ಬಾಂಬೆ ಸೇಲ್ ತಗೊಳ್ಳಿ ಚೂಡಿದಾರ್ ಮಾರೊಂದು ಪೂರನೆ ಹಾಕೊಳ್ರ ಅಡ್ಡ ಚೂಡಿದಾರ್ ನೆಲ್ಪದೇ ಐತೆ ಹಿಡಿದ್ರೆ ಅಡ್ಡು ಓಡು ಪಾಸ್ ಅವ ಅಂದದಾರ ಹಾಕ್ಲಿಕ್ಕೆಲ್ಲ ಬೇರೆ ಚಿತ್ತೆ ಓಡು ಅಥವಾ ಎಂಚಿನ ಮಾರೆ ಒಡು ಓಂತಿ ಪಲ್ಲಿನ ಬತ್ತೊಂದು ಪಿಕ್ಚರ್ ಮನ್ಪರೆ ಆಪುಜಿ ಮಾರ ಇದು ಫಿರೊಂಜ್ ಎಡ್ಡೆ ಕತೆ ಎಡ್ಡೆ ಕತೆ ಎಡ್ಡೆ ಉಂಟು ಸರ್ ಎಡ್ಡೆ ಕತೆ ಉಂಟು ಸರ್ ಒಂದು ಎಡ್ಡೆ ಕತೆ ಉಂಟು ಆ ಸರ್ ಕೃಷ್ಣರಾಯರೇ ನನಗೆ ಶ್ರೀ ಎಂಚಿನ ಬೇರೆ ಕೃಷ್ಣೆ ಮಾರ ಎಡ್ಡೆ ಕತೆ ಊರ್ಡ್ ಹಾಕ್ಲೇನೆ ನಟ್ಟುವ ಸರ್ ನೆಕ್ಸ್ಟ್ ಕತೆ ಎಡ್ಡೆ ಕತೆ ಉಂಟು ಸರ್ ನೆಕ್ಸ್ಟ್ ದ ನಿನ್ನ ಕತೆ ಎಡ್ಡೆ ಎನ್ನ ನೆಕ್ಸ್ಟ್ ದ ಕತೆ ಪುದಾರ ಸರ್ ಮಾಟ ಅಪಗಂಡ ಅವು ಭಯಂಕರ ಒಂಜಿ ಅವು ಅಂದ ಸರ್ ಅವು ಭಯಂಕರ ಒಂಜಿ ಆರ್ಬಾರ್ ಸೀನ್ ಜನಕ್ಲೆಗ್ ಒಂಜಿ ಐತು ಕ್ಯೂರಿಯಾಸಿಟಿ ಪೊಟ್ಟು ಜತ ಸರ್ ಆ ಸೀನ್ ಉಂಡತೆ ಸರ್ ಸತ್ಯ ಪನ್ಪೆ ಸರ್ ಅವು ಒಂಜಿ ಕತೆ ಕೇಂಡ ಸರ್ ಮೇರ್ನ ಕೆಬಿಟ್ ನೆತ್ತೇರಿ ಬರ್ಪುಂಡು ಇರ್ನ ರೋಮ ಸರ್ತಾಪುಂಡು ಸರ್ ಎನ್ನ ರೋಮ ಸರ್ತಾಜಿನ ಮಲ್ಲೆ ಆಯನಕ್ಕೆ ಬಿಟ್ಟು ನೆತ್ತೆರಗೋರು ನೀನನ್ನು ಲೆತ್ತೊಂದು ಬೈದೆತ್ತ ಆಯ್ತು ಒಂಜಿ ಸೀನ್ ಪಂಡ ಸರ್ ಅವು ಮಾಟ ಸರ್ ಮಾಟ
ಎಂಚ ನಿನ್ನ ಪಿತ್ತಲ ಪುದಾಡಿ ಎನ್ನ ಕೆಬಿ ನೆತ್ತಿರ ಬಾಯಿಸಿ ಇಡಲೆಗೆ ನೆತ್ತೆರ ಬತ್ತನ ನೀ ರಡ್ಡು ಪನ್ನಿ ಬತ್ತೀನಿ ಬತ್ತನ ಸಾರ್ ಇರ್ನ ರೋಮ ಸರ್ತಾತಜಿ ಅವ ಅವ ಏತು ಸರ್ತಾದಿಂದು ಒಂಜರೆಂಚಿದ ಆಣಿದಲಕ ಸರ್ತಾದಿಂದ ಸತ್ಯನ ಸತ್ಯನ ರೋಮ ಸತ್ತಾದಿ ಸತ್ಯನ ಎಂಚಿನ ಮಾರೆ ಆಯ್ಮಿ ನೀನು ರೋಮ ಸರ್ತಾದಿಜಿ ಮಣ್ಣಂಡ ಹೊಲ್ತೊಲ್ತು ರೋಮಂದಿದ್ದು ಕಿಬಿಟ್ಟಿದೀವಿ ಬರ್ಚಿ ಆಯ್ತನ್ನೇ ಅವು ಬರ್ಚಿ ಮಾರೆ ಮಾಟ ಕಾಟ್ ಎಕಡಲ್ಪ ಲೇಡಿ ಕ್ವಶನ್ ಅಲ್ಪ ಜೈದೆ ಐ KGF ಕತೆ ಬರೀತೀನಿ ಮತ್ತ ಬಗಲಿ ಆತ ಬಸ್ ಸ್ಟ್ಯಾಂಡ್ ಜೈತೀನಿ ಯಾನ್ ಲೇಡಿ ಕೊಸನ್ ಅಲ್ಪ ಜೊಪ್ಪೆರ ಕಾರಣ ಉಂಟು ಸಾರ್ ಅದಾಯ್ಗ್. ಲೇಡಿ ಕೊಸನ್ಗೆ ಪೆದ್ದರ ಏರ್ ಬರ್ಪಿನ್ ಸಾರ್ ಏರ್ ನೀನ್ ಅಮ್ಮೆ ಬರ್ಪುನಿ ಮಾರ ಅಮ್ಮೇರ ತಮ್ಮ ಬರ್ಪಿನ್ ಅಂದ್ ಹೌದು ಪುಂಜೋಲು ಪೆದ್ದರೆ ಬರ್ಪಿನದೆ ಅಂದ್. ಪೆದ್ದುನ ಪುಂಜೋಲ್ನ ಕತೆ ಬರೆಯರೆ ಅಂತ ಜೈದಿನ್ ಸಾರ್ ಇಂದು ಒಂದು ಈತ್ ನೆಟ್ಟ ವಿಷಯ ಪನ್ನೆಟ್ಟು ಒಂದೊಂಜಿ ದಾದನ ಒಂಜಿ ಎಡ್ಡೆ ಉಂಡು ಆ ನಿನ್ನ ಕತೆತ್ತ ಬಂಜಿನ ಬಗ್ಗೆ ಬರೆಪೇತ ಐತ ಪುದರ ದಾದ ಆ ಕತೆತ ಪುದರೆ ಸಾರ್ ಆ ಕತೆತ ಪುದರ್ ಬಂದಿಡುಂಡು ಬಾಯ್ಡು ಬರ್ಪುಜಿ ಎಂಚಿನ ಬಂಜಿನ ಪೊಂಜೋನ ಬಂಜಿನ ಬಾಯ್ಡೆಂಚ ಬರ್ಪುನಿ ಮಾಡ ಆ ಪೊಂಜ ಒಂಜಿನ ಮುರುಮಿಂದ ಮುಳ್ಳುಣುಂಗದಿನೇ ಓ ಆ ಪೊಂಜೋನ ಪಂಜಿ ಇತ್ತಿನ ಬಾಯಿಗೆ ಬತ್ತಿನಲ್ಲ ಇರ್ನ ಬಾಯಿಗೆ ಇನ್ನ ಪಂಜಿ ತೊಲೆ ಪೋಂಡತಿ ಅವು ಬೊಚ್ಚು ಮಾರ ಬೇತ ದಾದನಲ್ಲ ಪಣ್ಣು ಮಾರ ಕತೆ ಬೇತೆ ಉಂಟು ಸರ್ ಬೇತೆ ಉಂಟು ಸರ್ ಎಡ್ಡೆ ಕತೆ ಸರ್ ಎಡ್ಡೆ ಕತೆ ಸರ್ ಸರ್ ಎಡ್ಡೆ ಕತೆ ಸರ್ ನೆಟ್ಟು ಸಾರಿ ಒಂಜಿ ಎಡ್ಡೆ ಕತೆ ಪಂಡ ಬಾರಿ ಸೋಗುದ ಕತೆ ಸರ್ ಇಂಚಿನ ಕತೆ ತುಳುನಾಡು ಏರ್ಲ ಮಂದಿ ಸೇರಿ ಯಾ ಮಂದಿದ್ದೀನಿ ಕತೆ ಪುದರ್ ಬಿರೇಲ್ ಬಿರೇಲ್ ಸರ್ ಎಡ್ಡೆ ಕತೆ ಸರ್ ಬಿರೇಲ್ ಸರ್ ಬಿರೇಲ್ ಪಂಡದಾದ ಮೇ ಬಿರೇಲ್ ಸಾಂಡ ಅವು ಇದೇಲ್ ಪಂಡ ಪಿಂಗರ ಪಿಂಗಾರತ್ತು ಸೇವಂತಿಗೆ ಅವು ಫಿಂಗರ್ ಮಾರ ಅವೇ ಸರ್ ಬಿರೇಲ್ ಸರ್ ಅವು ಎಂಜಿನ ಸರ್ ಪಂಡ ಐನು ಬಿರೇಲ್ದ ಕತೆ ಸರ್ ಐನು ಬಿರೇಲ್ದ ಕತೆ ಐನು ಬಿರೇಲ್ ಪಂಡ ಐನು ದೋಸ್ತಿನ ಕುಲ್ ಸರ್ ಐನು ಬಿರೇಲ್ ಪಂಡ ಐನು ದೋಸ್ತಿನ ಕಲ ಕತೆ ಅಪಗಂಡ ನಿನ್ನ ಐನು ಬಿರೇಲ್ ಐನು ಜೋಸ್ತಿನ ನಕಲು ಎಡೆಡ್ಡೆ ಕ್ಯಾರೆಕ್ಟರ್ ನಕಲು ಬೋಡು ಹಂಗೆ ಸರ್. ಐನು ಬಿರೇಲ್ ಏರೇರಣ ಮಾತ ಸೆಲೆಕ್ಟ್ ಮಾಡ್ತಾ ಆ ಪಾತ್ರಲೇನು ಮಾತ ಏರೇನೇರಣ ಸೆಲೆಕ್ಟ್ ಮಾಡ್ತಾ ಪಾತ್ರ ಸರ್ ಈ ಐನು ಬಿರೇಲ್ಡ್ ಈ ಬಿರೇಲ್ ಮುಖ್ಯ ಬಿರೇಲ್ ಅಂದು ಬೊಮ್ಮ ಬಿರೇಲ್ ಈ ಬಿರೇಲ್ ಪಾಡ್ನಾರು ಬಿರೇಲ್ ಪಾಡ್ ತುಳುನಾಡದ ಬಾರಿ ಪೆರ್ಮದ ಕಲಾವಿದೆ ಸರ್ ಏರು ಈ ಬಿರೇಲ್ ಪಾಡ್ನಾದು ಸಚಿರಾಜ್ ಕಾವೂರ್ ಅತ ಈ ಬಿರೇಲ್ ಆರ್ದಯ ಪಾಡ್ನಿ ಕೊಂಬ ಬಿರೇಲ್ ಆರ್ದಯ ಪಾಡ್ನಿ ಆರೆ ಬಂತೇರಿ ನಾನು ಈ ಬಿರೇಲೆ ಪಾಡುವೆ ಅಂತ ದಾಯಕ ಈ ಬಿರೇಲ್ ಪಾಡ್ನು ಸಚಿರಾಜ್ ಕಾವೂರ್ ದಯ ಬಂದ ಸರ್ ದಾಯ ಆರು ಮೂಜಿ ಪದ್ಯ ಫ್ರೀ ಕೊರ್ಪೆ ಬಂತೀರಿ ಅಂದ ನೆಕ್ಸ್ಟ್ ದ ಬಿರೇಲ್ ನೆಕ್ಸ್ಟ್ ಬರ್ಪಿನ ಬಿರೇಲ್ ಈ ಬಿರೇಲ್ ಸಾರ್ ಈ ಬಿರೇಲ್ ಏರ್ಪಾಡ್ರೆ ಈ ಬಿರೇಲ್ ನಮ್ಮ ಪೆರ್ಮೆದ ಕಲಾವಿದೆ ಜಾನಪದ ಬೋಡೋದು ರಾತ್ರಿ ಬಗೆಯಲ್ಲಿ ಬೆಗರ್ಸಿದ್ನಾರ್ ಸರ್ ಮೈಮ್ ರಾಮದಾಸ್ ಅತತ್ ಈ ಬಿಲ್ ಮೈಮ್ ರಾಮದಾಸೇ ದಯ ಪಾಡು ಆರ್ಲ ರಾತ್ರಿ 12 ಗಂಟೆ ಕಾಲ್ ಮಂತ್ ಪಣೊಂದಿಲ್ಲ ಆ ಬಿರೇಲಿ ಆನೇ ಪಾಡು ಹೌದಾಯಗ ಈ ಬಿರೇಲ್ ಆರೆಗೆ ದಯ ಕೊಡ್ತೀನಿ ಪಂಡ ಸಾರ್ ಬೇರೆ ಮೂಜಿ ಪದ್ಯ ಕೊರ್ಪೆರತ್ತೆ ಅಂದೆ. ಖಾಲಿ ಡೋಲಕ್ ಪತ್ತೊಂದು ಪನ್ಪೇರ್ ಸಾರ ನೆಕ್ಸ್ಟ್ ನೆಕ್ಸ್ಟ್ ನನ್ನ ಪಿಕ್ಚರ್ ಹೈಲೈಟ್ ಆಪಿನ ಬಿರೇಲ್ ನಡುತ್ತಾ ಮೇನ್ ಬಿರೇಲ್ ಈ ಬಿರೇಲ್ ಏರ್ಪಾಡು ಬಿರೇಲ್ ಲಂಬು ಬಿರೇಲ್ ಸಾರ್ ಏರ್ಪಾಡ್ರೆ ಜೂವಲ ಒಂದೇ ಪರ್ಸನಾಲಿಟಿ ಪೂರ ಎಡ್ಡೆ ಬೋರ್ಡು ಸಾರ್ ಕುರ್ಮಿಲ್ ಕುಜಲ್ ಬೋರ್ಡು ಸಾರ್ ಒಂದು ಏರ್ಪಾಡ್ರೆ ಈ ಬಿರೇಲ್ ನಮ್ಮ ತುಳುನಾಡ ತೆಲಿಕೆದ ಮುತ್ತು ಏರು ಅರುಣ್ ಚಂದ್ರ ಬಿಸಿ ರೋಡ್ ಓಕೆ ಅರುಣ್ ಚಂದ್ರ ಬಿಸಿ ರೋಡ್ ಬಿರೇಲ್ ಆಯನೇ ಪಾಡೋಡ್ ಸರ್ ಓಕೆ ಈ ಬಿರೇಲ್ ಎತ್ತ ಬರಿ ಟುಪ್ಪುನ ಬಿರೇಲ್ದ ಕ್ಯಾರೆಕ್ಟ್ರೇ ಒಂತೆ ಬೇತೆ ಸರ್ ಆ. ಒಂದು ಇಂಚಿಲತ್ತು ಕ್ಯಾರೆಕ್ಟರ್ ದೋಸ್ತಿನಕ್ಕೆಲ್ಲ ನಡುಟು ಒಂತೆ ಪೆದಂಬು ಕ್ಯಾರೆಕ್ಟರ್ ಬಂದ ಈ ಬಿರೇಲ್ದನೆ ಸರ್ ಅವು ಏರು ಈ ಬಿರೇಲ್ ಪಾಡ್ರೆ ಯಾನು ಚೂಸ್ ಮಂತಿನ ಜನ ಆರು ಕಲ್ಲದ ನಾಡು ಬೊಕ ನಮ್ಮ ಬಾಹುಬಲಿನ ಬೀಡು ಅಂಚಿನ ಒಂಜಿ ನಾಡಿತ್ತಿನ ನಮ್ಮ ಕಾರ್ಕಳದ ಸುನಿಲ್ ನೆಲ್ಲಿಗುಡ್ಡೆ ಓಕೆ ಒಂದು ಅಕ್ಕೇರಿದ ಈ ಬಿರೇಲ್ ಈ ಎಲ್ಯ ಬಿರೇಲ್ದನೆ ಇತ್ತು ಪ್ರಾಬ್ಲಮ್ ಆತಿ ಹೌದಾನೆ ಎಲ್ಯ ಬಿರೇಲ್ ಪಾಡ್ರೆ ಏರ್ಲಕ್ಕೆ ಏನೊಂದಿದೆ ಈ ಏರೆಲ್ಲ ಈ ಒಂಜಿ ನರಮನಿಕೆ ಏನುಜಿ ಸರ್ ಈ ಬಿರೇಲ್ ಪಾಡ್ರೆ ಅಂದ ಈ ಏರೆಲ್ಲ ಚೂಸ್ ಮಂತ್ ಜನ ಚೂಸ್ ಮಂತೆ ಆ ನೆಕ್ಕಾಪಿನೇ ಒಂಜಿ ಜನ ಚೂಸ್ ಮಂತ ಏರು ಒಂದು ನಮ್ಮ ತುಳುನಾಡದ ಪೆರ್ಮೆದ ಕಲಾವಿದೆ ಮನೆ ಮಾತಾಗಿರುವ ನಮ್ಮ ಕೊನ್ನೆ ಪಾತಿಯರ್ ನಂಚಿನ
ನಮ್ಮ ಸೆಲ್ಫಿ ಸ್ಟಾರ್ ರಂಜನ್ ಬೋಲೂರ್ ಸರ್. ಇತ್ತೆ ಈ ರಂಜನ್ ಬೋಲ್ಡ್ ಕೇಂದನ ಈ ಎಲ್ಲ ಬಿರಿಯలని ಯಾಂ ಪಾಡುವಳ ಅಂದ್ರೆ సార్ పురానికి ఎన్నగా ఆవు పంతేరు సార్ ఆ. ఒక బిరేల్ದ పూರ ವಿಷಯ ಪಂಡೆ ఆ. ಇತ್ತೆ ಕಾಲ್ ದೊಪ್ಪಂದೆ ಮೂಜಿದಿ ನಾನು ಆಗ ಗೊತ್ತು ಜಿ ಬಿರೇಲ್ದ ಕಾರ್ಬಾರ್ ಸಾರ್ ಈ ಬಿರೇಲ್ದ ಒಂಜಿ ಮೂಜಿನ ಸೀನ್ ಉಂಡು ಸಾರ್ ಮೂಕುದಲ್ಲ ಆ ಏನದೆ ಖಾಲಿ ಪಾಸ್ ಆಪಿನ ಸೀನ್ ಇಂಚ ರೋಲ್ ಮತ್ತ ಕ್ಲಿಕ್ ಆವಾ సార్ ఎంక్ ఈ పిచ్చాడు దాత పండ ఈ రడ్డు బిరేల్ద రోల్ ఉన్నట్టే ఆ. అవు ఎండ టాప్ అండ్ టాప్ ఇట్ టాప్ ఉంది సార్ ಒಂದು ರಡ್ಡು ಬಿರಿಯಲ್ ಎಂಕ್ ಒಂಜಿ ಪೋಲೆ ಪಿಚ್ಚಾಡು ಡಲ್ ಪೋಂಡ ಈ ನಡುತ್ತ ಬಿರೇಲ್ ಕುಸೇಲ್ದ ಮುತ್ತು ಅರುಣ್ ಚಂದ್ರ ಬೀಸ್ ರೋಡ್ ಈ ಬಿರಿಯಲ್ ಪಾಡುದಿಲ್ಲ ಆ ರೋಲ್ ಡಲ್ ಆಪುನಿ ಎಂಚಿನ పండ ఈ బిరేలు పాడినేడు దుమ్ము ఆయ ఉందు పాడుతూ చేచా ఒక బిరేలు లక్కుండు ఆయ లక్కు చేసి ಓಕೆ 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 ಅಂಚ ಈ ಐನ ಬಿರೇಲು ಸೇರ್ದು ಒಂಜಿ ಕೈಯಾಪುಂಡು ಸಾರ್ ಹಾ. ಒಂಜಿ ಕೈಯಾದು ಒಂಜಿ ದಿನ ಬಾರಿ ಮೊಲ್ಲ ಒಂಜಿ ನೆಕ್ಕ ಕೈ ಪಾಡು ವೈಕ್ಯ ಬೇರೋಗು ಸಾರ್ ಹಾ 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 ಅಂಚ ಓಕೆ ಈ ಬೇರೆ ಕ್ಲಿಕ್ ಅಂಡ ಈ ಐನ ಬಿರೇಲ್ದ ಕತೆ ಕ್ಲಿಕ್ ಆಪುಂಡು ಹಾ. ಪಗ ಮುಲ್ಪಡ್ದ ಐನ ಬಿರೇಲ್ ಕೂಡ ಲಕ್ಕವ ನೆಕ್ಕಿತ್ತ ಐನ ಬಿರೇಲ್ ಐನ್ ಜನ ನಾಡೋರು ಸರ್ ಚಿನ್ನ ಮಾರ ನಿನ್ನ ಬಿರಿಯಲ್ ಒಂದು ಮತ್ತ ಮತ್ತೊಂದು ಅವು ಆಪುಜಿ ಮಾರ ಬೇತದ ಅದನ್ನೆಲ್ಲ ಕತೆ ಬೇತ ಗೊತ್ತಾನ ಟೆನ್ಷನ್ ತುನಗ ಬೇತ ಕತೆ ಗೊತ್ತಾಂಡೆ ಎಂದ ಬೇತ ಕತೆ ಉಂಡು ಸರ್ ಓ ಓ ಎಡ್ಡೆ ಕತೆ ಸರ್ ಓ. ಒಂಜಿ ಇಂಚಿನ ಇಡೀ ವರ್ಲ್ಡ್ ಇಂಚಿನ ಕತೆಗೆ ಏರ್ಲ ಒಂಜಿ ಕೈ ಪಾಡ್ದು ಸರ್ ಯಾನ್ ಕೈ ಪಾಡ್ತೀನಿ ಸರ್ ಇಂಚಿನ ಕತೆಗೆ ಪುದರಿಲ್ಲ ಏರ್ಲ ದೀತು ಜೇರ್ ಸರ್ ಒಂದು ನಮ್ಮ ವರ್ಲ್ಡ್ ದ ಮಾತಾಡಲು ಉಂಟು ಸರ್ ಮಾತಾಡಲು ಬಿಡ್ಲೆ ಸರ್ ಎನ್ನ ಕತೆತ ವಸ್ತುಂಡತೆ ಪುದರ್ದ ವಸ್ತು ಈಡೊಂಡು ಮೇಲ್ಡೊಂಡು ಎಂಡೊಂಡು ಆಲ್ಡೊಂಡು ಮುಗ್ಲೆಡೊಂಡು ಮಾತಾಡಲುಂಡು ಕ್ಯಾಮರಾಮನ್ ನಕ್ಲಿಡಲುಂಡು ಸರ್ ಎಕಡೆ ಬಿರಿಯಲ್ ಮಾರ ಸರ್ ಅಂಚತ್ತು ಸರ್ ಇತ್ತೆ. ಎಡ್ಡೆ ಕತೆ ಸರ್ ದಾದಾ ದಾದಾ ಎನ್ನ ಕತೆತ ಪುದರು ಬೇಗಾರ್ ಎಂಜಿನ ರಾಕೆಟ್ ಪುಣಾಂಡ ಅತ್ತಿ ಒಂಜಿ ಕುರುವಾಯಿ ಚುಚ್ಚಿನಿ ನಿಕ್ಕ ಗುರು ಆಯ್ತ ಕಟ್ಟಗಡಮಲ ತುಚ್ಚೋಡು ಎರೆನಿಲ್ಲ ಎತ್ತೊಂದು ಬೈದ ಮರ ಕರಡಿ ಪೆತ್ತು ನಾನು ಮಾತಾಡ್ತೀನಿ ಬೇಗಾರ ನಮ್ಮ ಮಾತಾಡಲುಂಡು ಸರ್ ಅಂಡ ಬೇಗಾರದ ವಿಷಯ ಈತ್ನೆಟ ಪಿಕ್ಚರ್ ಏರ್ಲ ಮಂತದ ಜೇ ಸರ್ ಅಂದ ನಿನ್ನ ಬೆಗರ್ ಎಂಚಿನ ಇದು ಬೇಗಾರದ ಸೀನ್ ದಾದೆ ಗೊತ್ತಿನ ಸರ್ ಒಂಜಿ ಫಸ್ಟ್ ನೈಟ್ ದ ಸೀನ್ ಸರ್ ಕೋಣೆದ ಉಲೈಟ್ ಕಂಡನಿ ಬಡಿದಿರ ಡೇ ಜನ ಅಪಗಂಡ ಬೆಗರುಡೆ ಅಂದ್ ಬೇಗಾರನು ಸರ್ ಮಸ್ತ್ ಬೇಗಾರನು ಸರ್ ಈ ಬೇಗಾರ್ನಾಗ ದಾದಾಪ ಮಣ್ಣ ಕಣ್ಣನಿ ಬಡಿದಿಲ್ಲೇರಿ ಕೋಣೆದಲ್ಲ ಎಸಿ ಉಂಡು ಫ್ಯಾನ್ ಉಂಡು ಆಂಡಲ ಬೇಗಾರುಂಡು ಸರ್ ಅವೆಂಚ ಕರೆಂಟ್ ಇಜ್ಜಿ ಕರೆಂಟ್ ಇಜ್ಜನ ಎಸಿ ಎಂಚ ಆಪುನಿಯ ಬೇಗಾರ್ వచ్చే సార్ ఆ. ఇత్తే బెగార్దన్ సార్ ఆ. ಮೂಲು ಕಂಡನಿ ಬಡಿದಿನಕ್ಲೆ ಮಾತ್ರ ಡೈಲಾಗ್ ಅತ್ತು ಬಗ? ಮೂಲು ವಿಭಿನ್ನ ಶೈಲಿದ ಡೈಲಾಗ್ ಪುರ ಯಾಂ ಬರತೆ ಅವು ಏರ್ಲ ಬರತಿಲ್ಲ ಇಜ್ಜಿ ಸರ್ ಎಂಚಿನ ವಿಭಿನ್ನ ಎಂಚಿನ ಸರ್ ಕಂಡನಿ ಬಡಿದಿಗೆ ಡೈಲಾಗ್ ಇಜ್ಜಿ ಮೂಲು ಡೈಲಾಗ್ ಉಪ್ಪುನು ಪುರುಸು ಪುರುಸು. ಕಂಡನಿ ಪುರುಷನೇ ಅವು ಅತ್ತಿ ಅವು ಇಂಚ ಉಂಡೆದ ಪುರ ನಮ್ಮ ಪೂಜೆಯ ಪುರ ಕೊನಪ್ಪ ಆ ಒಂದು ಬಚ್ಚಂಗಾಯಿ ಅತ್ತಿ ಅವು ಇಂಚೆ ದೇವೇರ್ನ ಎದುರು ಪುರ ದೀಪ ನಮ್ಮ ಸಪತ ಸಪತ್ತದ ಸಾಪ ಅವು ಒಂದು ಸತ್ಯನಾರಾಯಣ ಪೂಜೆ ಅಲ್ಪ 4 kg ಒಂದು 4 ಪುರ ದೀಪ ಪುರ್ಸು ಅವೇ ಅನ್ನಂಪ ಈ ಪುರ್ಸಿ ಏರು ಮಾರ ನಿನ್ನ ಅಮ್ಮಿ ಎನ್ನ ಕುಚ್ಚಾಡು ಪುರ್ಸು ಪಾತಿರ್ನು ಸರ್ ಅಂದೆ ಸರ್ ನರಮಾನ್ಯಾಗ ಕಣ್ಣನೆ ಮುಳದಿಗೆ ಪಾತಿರ್ರಿ ಬಯಸಿದ ಡೈಲಾಗ್ ಇಜ್ಜಿ ಎಣ್ಣೆ ಎಪ್ಪುಲು ಪಾತಿರ್ನು ಸರ್ ಐಟು ಒಂಜಿ ವಿಭಿನ್ನ ಶೈಲಿ ಉಂಟು ಸರ್ ಮುಸುಂಬಿಗೆ ಬಾಯಿ ಬರ್ಪುಚ್ಚಿ ಚುಕ್ಕುಗೆ ಕೆಬಿಗೆ ಏನು ಮುಸುಂಬಿಗೆ ಬಾಯಿ ಬರ್ಪುಜಿ ಚುಕ್ಕುಗೆ ಕೆಬಿಗೆ ಐಟ್ಲ ಕುಟೊಂಜಿ ಉಂಟು ಸರ್ ಊದು ಬತ್ತಿಗಳ ಡೈಲಾಗ್ ಉಂಟು ಅಮ್ಮೆನೆಗೆ ಪೊತ್ತದು ಪೊತೆ ಊದು ಬತ್ತಿಗಳ ಡೈಲಾಗ್ ಅಂಡ ಊದು ಬತ್ತಿಗೆ 5 ನಿಮಿಷ ಡೈಲಾಗ್ ಸರ್ ಹೌದಾ 5 ನಿಮಿಷ ಮಾತ್ರ ಡೈಲಾಗ್ ಊದು ಬತ್ತಿಗೆ ಅವು ತೆಕ್ಕುಜೆ ಸರ್ ಊದು ಬತ್ತಿಲ ಪಾತ್ಯರ್ನು ಸಾರ್ ಪಾತ್ಯರ್ನು ಸಾರ್ ಎಂಚಿನ ಕತೆ ಸಾರ್ ಬೊಕ್ಕ ಈತು ಪೂರ ಅನಗ ಕಂಡನಿ ಬಡಿದಿ ಅಕ್ಕಲ ಬೇಲೆಗೆ ಜಪ್ಪೇರಿ ಇತ್ತೆ ಕಂಡನ್ನ ಕೈಟ್ ಪೇರುಂಡು ಸರ್ ಬೆಗರ್ ಬೇಗರ್ ಆಯನ್ ಎಗರ ಒಂದುಲ್ಲೆ ಇತ್ತೆ ಕಂಡನ್ನ ಕೈಟ್ ಪೇರುಂಡು ಕಂಡನ್ನ ಕೈಟ್ ಕಂಡನೆ ಬುಡದಿನ ಕೈಟ ಪೇ ಎನ್ನೆಟ್ಟು ವಿಭಿನ್ನ ಕಂಡನ್ನ ಕೈಟ್ ಪೇರು ನಿನ್ನಟ್ಟು ಮಾತು ವಿಭಿನ್ನ ಅವಳ ಲೋಟೆಡತ್ತು ನಂದಿಂದ ಪ್ಯಾಕೆಟ್ ಹೊಟ್ಟೆ ಇತ್ತ ಕಂಡನಿ ಪೇರು ಕೊರ್ದು ಇಂಚ ಪುಗೇಲಿ ಕೈ ಬಾಡ್ಬಿ ಪಿನ್ನು ದೊಪ್ಪಿ ಸೇರಂಗ ನಿಂಚ ಒಯ್ಪೆರಾನಾಗ ಅವಳೊಂದು ದುರ್ಘಟನೆ ನಡತು ಒಂದು ಎಡ್ಡೆ ಇಂಟ್ರೆಸ್ಟ್ ದ ಸೀನ್ ಈತ್ನೆಟ್ಟ ಪಂದಿನೆಟ್ಟು ಒಂದು ಇಂಟ್ರೆಸ್ಟ್ ದ ಸೀನ್ ಅಪ್ಪಗ ಇಂಚಿನ ದುರ್ಘಟನೆ ನಡಪು ದುರ್ಘಟನೆ ನಡತು ಹೋಗಿ ಸರ್ ಪೂರ್ಸು ದೊಟ್ಟಿಗೆ ಪೆಲಕಾಯಿ ಉಪ್ಪುಂಡತೆ ಸರ್ ಅಂದೆ ಪೆಲಕಾಯಿ ಪೆದ್ದುಂಡು ಸರ್
పిల్లకాయ పెద్దుననే ఉంచి విభిన్న నాతు జోకులు దాదమ్మ ఇంక మరలు బాతేను సార్ పిల్లకాయ ఆత పచ్చిలిజ్జా ఒక పిల్లకాయ పెద్దును సార్ పిల్లకాయ పెద్దిన మండే చెడు అయితే కండని సార్ ఎత్త పిరంజి పిల్లకాయ పిల్లకాయ కండని బచ్చంగాయి ಅವು ಬೇತ ಜಾತಿದ ಮದುವೆ ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಈತ ಪೂರ ಸುದ್ದಿ ತೆರಿನ ಪಚ್ಚಂಗಾಯಿ ಎನ್ನ ಬೊಡಿದ ಈತ ಪೆದ್ದದ ಪಾಡಿಲ್ಲತ್ತ ನಾನು ಯಾನ್ ಎಂಚ ಸಾಂಗುನ್ ಮನ್ಪನ ಮಂಡೆ ಬೆಚ್ಚೋಡು ಟೇಬಲ್ ದ ಮಿತ್ರದ ದೇತ್ತಲಾಗಿದ ಆತ್ಮಹತ್ಯೆ ಮನ್ಪನ ಸತ್ಯವನೇ పిల్లకాయದ కండని బచ్చంగాయ ಅತ್ತು ಪುಣ್ಯ ಕೋಟಿದ ಪಿಲಿಯ ಸರ್ ಅವು ಎದ್ದ ಇದೆ ಸರ್ ಹೈಕ್ ಒಂಜಿ ನಮ್ಮ ಪುದರ್ ದಿಯೋಡು ಸರ್ ಆ ಬಚ್ಚಂಗಾಯಿಗೆ ವಯಾಗ್ರಾ ಬಂದು ವಯಾಗ್ರಾ ಅವು ವ್ಯಾಗ್ರ ಮಾರ ಚೇಂಜ್ ಅಂತಾರೆ ಚೇಂಜಿ ಮಂತೊಂದೆ ಫೋನ್ ಇಲ್ಲ ಸರ್ ಇತ್ತೆ ಬಚ್ಚಂಗಾಯಿ ತಿರ್ತು ಬೂರ್ದುಂಡು ಇಡೀ ರೂಮುಡು ಕೆಂಪು ಸರ್ ಕಂಡಿಡು ಬಾಕಿಲು ಪೂರ ಕೆಂಪು ನೆತ್ತೇರ್ ಎಂಜ ಮರಲು ಬಾತೇನು ಸರ್ ನೆತ್ತೆರತ್ತಿ ಬಚ್ಚಂಗಾಯಿ ಉಲೈ ಕೆಂಪೇತ ಮಾರ ಅಂಚೆ ಬಚ್ಚಂಗಾಯಿ ಆಗಿದ್ದು ಸರ್ ಏ ಪೆಲಕಾಯಿ ನಿನ್ನ ಹೊಡಿದ್ಯಾ ಅಜ್ಜಿ ಆತು ಜೋಕ್ಲಿ ಪೆದ್ರದ ಪೆಲಕಾಯಿ ಆಯ್ತಾ ಕಂಡ ಸೈತಿಜದ ಆಯ್ತಾ ಲೈಫ್ ಕೊರ್ಪಿನಿ ಲೈಫ್ ಕೊರ್ಪಿನ ಅಡ್ಡಿ ಅರ್ಧ ಜಗ್ಗಿ ಆಗೆಂತು ಮದ್ಮೆ ಆತ ಜತ್ತ ಪೆಲಕಾಯಿ ಆಂಡಲ ಮದ್ಮೆ ಆವ ನಾಲ್ ಪೆಲ್ತಡಿ ಆಂಡಲ ತಿಕ್ಕುವತ್ತ ಲೈಫ್ ಕೊರ್ರೆ ಕೋಣೆದು ಲೈಡೆ ಒಂಜಿ ಜನ ಉಂಡು ಸರ್ ಏರ್ ಒಂಜಿ ಪಣ್ಣೆ ಕದೊಲಿ ಪರ್ಂದಲ ಒಂಜಿ ಪಣ್ಣೆ ಕದೊಲಿ ಐಟ್ಲ ರಡ್ಡ್ ಕದೊಲಿ ಪರ್ಂದು ಸೈತು ದುಪ್ಪು ಸರ್ ಅವೆಂಜ ಅವು ಯಾಕಡೆ ಊದು ಬತ್ತಿ ಕಂತದಿನ ಐಕಿ ಖಾಲಿ ಖಾಲಿ ಆದುಪ್ಪುನ್ ಈತು ಪೂರ ಆನಗ ಈತು ಪೂರ ಆಪುನ್ ಸರ್ ಈತು ಪೂರ ಆದು ಬಾರಿ ಬೇಜಾರ್ ಆಪುನ್ ಸರ್ ಆತು ಪೋರ್ತಾನ ರಡ್ಡು ಕೋಲು ಕರ್ಂಬು ನೆಲಟು ನೆಗರೊಂದು ಹೌದಾ ನೆಗರ್ನಿದೆ ನೆಗರ್ನು ದೇವಣ್ಣ ಕರ್ಮುದ ಚೋಳಿ ಜೈಜೇರೆ ಬೇರೆ ಎಂಕೊಂಜಿ ಬಜ್ಜೆ ಬೆರೆಸಿನ ಬಿಸತ್ತಿ ಅಂಡಲ ತಿಕ್ಕೋಡು ನಾಯಕ ಸರ್ ನಿನ್ನ ಚೋಲಿ ಬೆರೆಸರ ಕೋಡೆ ಮುಟ್ಟ ಕಫ ಆಯ್ತು ನೀತ ಕಫಲ ಇಜ್ಜಿ ಹೇಗೆ ಸರ್ ನಾನು ಮುಸುಂಡು ಗುಬ್ಬೇರೆ ಎಂಚ ಕತೆ ಎಂಚ ಸರ್ ಎನ್ನ ಕತೆ ಎಂಚಿ ಕರ್ಮದ ಕತೆ ಮಾರೆ ಅನ್ನು ಸರ್ ಈ ಬುಲಿಪೋಯ್ ಸರ್ ಈ ಬುಲಿ ಎನ್ನ ಕತೆ ಮೇರೆಗೆ ಇಷ್ಟ ಆಯ್ತಾ ಕುಡೊಂಜಿ ಕತೆ ಉಂಡು 14ನೇ ಪೇಜ್ ಕುಡೊಂಜಿ ಕತೆ ಉಂಡು ಸರ್ ಸರ್ ಮರಣದಿಲ್ಲದ ಕತೆ ಎಡ್ಡ ಕತೆ ಸರ್ ಇಂಚಿನ ಸರ್ ಮೂಲು ನಮ್ಮ ಮರಣದೆಲ್ಲಡಿತ್ತೆ ಅವಳು ಇತ್ತಿಲಕ ಪೂರ್ಸುಪುರ ಪಾತೇರ್ರಜ್ಜಿ ಮೂಲು ಬೇತೇನೆ ಪಾತೇರ ಕ್ಲೀನ್ ಗೊತ್ತಾನು ಅವಳು ಪುನಲ ಪಾತೆರಂಡ ಹಾ ಮರಣದೆಲ್ಲಡ ಕಾಮಿಡಿ ಪುನಃ ಇತ್ತಿದೆ ಬೆಂಚಿ ಜಬಡಾದಿನ ಬೆಂಚಿ ಪಾತೆರಂಡ ಬಂದು ಸರ್ ಬಾರದಿರ ಪಾತೇರ್ಲು ತುಳಸಿ ತಪ್ಪು ಪಾತೇರ್ಲು ಆಯ್ತ ನೀರು ಎಂಚಿ ಕರ್ಮದ ನಿನ್ನ ಎಂಚಿ ಕರ್ಮದ ಬಿಚ್ಚರಿಯ ನಿನ್ನ ಕತೆ ಬನ್ಬೇಕೆ ಮುಚ್ಚಿಕಾಸ್ತೆ ಈ ಒಲ್ಪಡ್ದಲೆ ತೊಂದು ಬೈದಮೆ ಎಂಡ ಒಂದು ಚಿಲ್ಲರೆ ಕಾಸುಂಡು ಪಿಕ್ಚರ್ ಒಂದು ಕತೆ ಎಂಡ ಇಜ್ಜಿ ಅಂಚೆ ನಿಂದ ಬಂದಿತ್ತೀನಿ ನಾನು ಎಡ್ಡೆ ಕತೆ ಬರಪ್ನೆ ಲೆತ್ತೊಂದು ಬಲ ಯಾ ಪಿಕ್ಚರ್ ಕಾಸು ಪಾಡುವೆ ಅಂದ್ರೆ ಏರೇನ್ ಲೆತ್ತೊಂದು ಬೈದಮೆ ಸಿನಿಮಾ ಪಂಡ ದಾದ ಅಂತ ಗೊತ್ತು ನನಗೆ ಸಿಲ್ವರ್ ಸ್ಕ್ರೀನ್ ದುಲೈ ನೇಚರ್ಡ್ ನಡಪು ನಂಚಿಂದೇನು ಮೋಡರ್ನ್ ಆದ ಜನಕ್ಲೇಗ ತೆರಿಪೋ ನಂಚಿದ ಪ್ರಯೋಗಶಾಲೆನೇ ಸಿನಿಮಾ ಬತ್ತೆ ಕತೆ ಬಂಟ್ರೆ ಮಂಡೆ ಹಾಲ ಮಂತ್ ಮಾಡಿ ನಮ್ದ ಈ ಒಂಜಿ ಲಾಟ್ ಪೋಟ್ ಕತೆ ಪತ್ತೊಂದು ಬರ್ಪುನಿ ಎನ್ನಂಚಿನ ಒಂಜಿ ಪಾಪದ ಪ್ರೊಡ್ಯೂಸರ್ ದಾಲ ಗೊತ್ತಿದ್ದಂದ ಇನ್ ಪಿಕ್ಚರ್ ಮನ್ಪುನಿ ಆ ಪ್ರೊಡ್ಯೂಸರ್ ಬರ್ಬಾ ಆಯ್ತಾ ರಿಸಲ್ಟ್ ಎಲ್ಲಂಜಿ ಪಿಕ್ಚರ್ ರಿಲೀಸ್ ಆದ್ರೆ ಟಾಕೀಸ್ ಪಿದೆ ಪೋನಾಗ ಅಕಲ್ಡ ಕಿವಿನರ್ ಪಿಕ್ಚರ್ ಎಂಚುಂಡನ್ನ ಎಂಚಿ ಸಾವ್ದ ಪಿಕ್ಚರ್ ಅವು ನಿನ್ನಂಚಿನ ಕೆಲವು ಕತೆ ಬರೀತಿನ ಅಕ್ಲೇರಿದ ಆತರ ಆತಿನ ವಿಷಯ ಪಿಕ್ಚರ್ ಮಂಡದ ಅದಂಬೆ ಪಿಕ್ಚರ್ ಮಂಡ ಒಂದು ಎಡ್ಡೆ ಕತೆ ಬೋಡು ಆ ಕತೆ ಎಡ್ಡೆ ರೀತಿ ಸ್ಕ್ರೀನ್ ಪ್ಲೇ ಅಂತ ಒಂದು ಜನಕ್ಲೆ ಮುಟ್ಟೋಡು ಅವು ಮೇ ಸಿನಿಮಾ ಅವು ಜನಕ್ಕಲು ಸುವೋಡು ಪುಗಾರೋಡು ಅವು ಸಿನಿಮಾ ನಿನ್ನ ಪುರ್ಸೆ ಬಾತೇರ್ಬೇಕೆ ಪುರ್ಸಿ ಬಾತೇರ್ನಿಗೆ ಬೆಂಚಿ ಬಾತೇರ್ನಿಗೆ ಪುನಃ ಬಾತೇರ್ನಿಗೆ ಕರ್ಮದ ನಿನ್ನ ಎತ್ತು ಸರ್ ಎನ್ನ ಕತೆ ಲಾಸ್ಟ್ ತೂ ಕೊರ್ಪಿನ ಕನಕಲ ಪಾತೇರ್ರೆ ಅವು ನಿಜವಾದ ಎಕಡೆ ಪಾತ್ರ ಹೊಡಿತೀನಿ ಅವು ಲೇಟ್ ಆನ್ ಸರ್ ಮೊಲ್ಲೆಜ್ಜಿ ಸರ್ ಯಾನ್ ಇತ್ತಿನೇಟೆ ಇರೆ ಕಮ್ಮಿ ಖರ್ಚಿಟ್ಟು ಕೂಡೊಂಜಿ ಕತೆ ಉಂಡು ಸರ್
ಸತ್ಯ ಎನ್ನ ಗಂಟ್ಲೆ ಅಂದ್ರೆ ನಂಬಲೆ ಸರ್ ಎಡ್ಡೆ ಕತೆ ಉಂಡು ಎಕಡೆ ಫಸ್ಟ್ ನೈಟ್ ದ ಕತೆ ಪಂಡೆತ್ತ ಸರ್ ಎಕಡೆ ಪೂರ್ಸು ಪಾತೆರ ಅಂತಿನತ್ತೆ ಇತ್ತೆ ಅವಳು ಕತೆನ ಒಂಚೂರು ಚೇಂಜ್ ಮಾಡ್ಬೇಕು ಸರ್ ಅಂಚಿನೆಲ್ಲ ಕತೆ ಬರೆದು ಕಂದೆ ಸರ್ ಇತ್ತೆ ಅವಳು ಪೂರ್ಸು ಪಾತೆರ ಇಜ್ಜಿ ಮಗ ಇತ್ತೆ ಸ್ವಿಚ್ ಬೋರ್ಡು ಟ್ಯೂಬ್ ಲೈಟ್ ಬಲ್ಬ್ ತಲೆಂಬು ಮಂದ್ರಿ ಪೂರ ಪಾತೆರ ಸರ್ ಅವೇ ಬೆಗರ್ ಬಿಚ್ಚರಿ ಅಂದ ಸರ್ ಬೇಗ ಚೇಂಜ್ ಮಾಡ್ತೀನಿ ಅವಳು ಫ್ರೂಟ್ಸ್ ಪಾತೆರ್ನ ಮುಲ್ಪ ಟ್ಯೂಬ್ ಲೈಟ್ ಸ್ವಿಚ್ ಬೋರ್ಡ್ ಮದ ಪಾತೆರ ಎಡ್ಡೆ ಪಾತೆರ ಸರ್ ಎಡ್ಡೆ ಉಂಡು ಒಂದು ಎಡ್ಡೆ ಉಂಡು ಅಂಡ್ ಯಾಲ ಒಂಚೂರು ಚೇಂಜಸ್ ಕೊರ್ಪಾಯಿ ಮನ್ಕೊಲಿ ಸರ್ ಅವು ಕೋಣದೊಲೆ ಫಸ್ಟ್ ನೈಟ್ ಗುರ್ಚಿ ಮಗ ಜಾಲ್ಡ್ ನೆಲಕ್ಕೆ ತರ್ಪಲ್ ಬಾರ್ದು ಮಿತ್ ಸಾಮ್ಯಾನ ಬಾರ್ದು ಊರ್ದಕ್ಲೇನ್ ಮಾತ ಲೆಪಡಾದು V4 ದಕ್ಲ ಲೈವ್ ಕೊರ್ಪಾಡು ಮಂತನ್ನ ಎಂಚ ಫಸ್ಟ್ ಏ ಅತ್ತೆ ತೊರ್ಪ್ಯಾಗಿ